ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 27/10/24. ಬೊಳ್ಪದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 8/1/2020. ಆತ್ಮಿಕ ಪ್ರೀತಿದ ಮೂರ್ತಿಯಾಲೆ ಶಿಕ್ಷಣ ಬೊಕ್ಕ ಸಹಯೋಗನು ಜೊತೆ ಜೊತೆಯಾದ ಕೊರ್ಲೆ. ವಿಶೇಷ ಮಧುಬನ ನಿವಾಸಿ ಸಹೋದರ ಸಹೋದರಿನೊಟ್ಟಿಗೆ ಸಂಭಾಷಣೆ. ಇನಿ ಪ್ರೀತಿದ ಸಾಗರ ಬಾಪ್ತಾದ ತಮ್ಮ ಮಾಸ್ಟರ್ ಜ್ಞಾನ ಸಾಗರ ಜೋಗುಲನೊಟ್ಟಿಗೆ ಮಿಲನ ಮಲ್ತೊಂದುಲ್ಲೆರು. ಈ ಪರಮಾತ್ಮನ ಪ್ರೀತಿ ಜೋಕುಲ್ನ ಪಾಲನೆಗೆ ಆಧಾರವಾದುಂಡು. ಎಂಚ ಪರಮಾತ್ಮನ ಪ್ರೀತಿ ಬ್ರಾಹ್ಮಣ ಜೀವನದ ಆಧಾರವಾದುಂಡೋ ಅಂಚನೆ ಬ್ರಾಹ್ಮಣರ ಸಂಘಟನೆದ ಆಧಾರ ಆತ್ಮಿಕ ಪ್ರೀತಿಯಾದುಂಡು. ಈ ಆತ್ಮಿಕ ಪ್ರೀತಿನ ನಿಕುಲು ಜೋಕ್ಲೆ ಅನುಭವ ಮಲ್ಪರು. ಇನಿತ ವಿಶ್ವದ ಆತ್ಮಲು ಈ ಸತ್ಯ ನಿಸ್ವಾರ್ಥ ಆತ್ಮಿಕ ಪರಮಾತ್ಮನ ಪ್ರೀತಿಗೆ ಬಾಜೆಲ್ಡುಲ್ಲೆರು. ಇಂಚಿನ ಸತ್ಯ ಪ್ರೀತಿ ನಿಕುಲು ಬ್ರಾಹ್ಮಣ ಆತ್ಮದ ವಿನಃ ಬೇತೇರೆಗ್ಲ ಪ್ರಾಪ್ತ ಆದುಪ್ಪುಜಿ. ಬಾಜೆಲ್ಡುಪ್ಪುನ ಆತ್ಮದ ಬಾಜೆಲ್ನು ಪೂರ್ಣ ಮಲ್ಪುನಂಚಿನಕುಲು ನಿಕ್ಲೆನು ಪ್ರತಿ ಸಮಯ ಪರಮಾತ್ಮನ ಪ್ರೀತಿ ಬೊಕ್ಕ ಆತ್ಮಿಕ ಪ್ರೀತಿಡು ಸಮಾವೇಶಾಪುನಂಚಿನ ಅನುಭವ ಮಲ್ಪರ. ಸದಾ ಪ್ರೀತಿದ ದಾತ ಆತಂಡ ದೇವತೆ ಆದುಲ್ಲರ. ನಡತೊಂದು ತಿರ್ಗೊಂದು ಆತ್ಮಿಕ ಪ್ರೀತಿದ ವೃತ್ತಿ ದೃಷ್ಟಿ ಪಾತೆರ ಸಂಬಂಧ ಸಂಪರ್ಕ ಪಂಡ ಕರ್ಮದ ಅನುಭವ ಮಲ್ಪರ. ಎಂಚಿನ ಆತ್ಮನೇ ಉಪ್ಪಡು ಅಂಡ ನಿಕುಲು ಬ್ರಾಹ್ಮಣರನ ಸ್ವಾಭಾವಿಕ ವೃತ್ತಿ ಬ್ರಾಹ್ಮಣರನ ಸ್ವಭಾವ ಆದು ಬುರ್ತುಂಡೆ ಆವಡಾಪುಂಡೋ ಅತ್ತು ಆದು ಬುರ್ತುಂಡೋ. ಫಾಲೋ ಫಾದರ್ ಫಾಲೋ ಮದರ್ ತಮ್ಮ ಬ್ರಾಹ್ಮಣ ಜನ್ಮದ ಆದಿದ ಸಮಯನು ನೆನಪು ದೀವಲ್ಲೇ ಬೇತೆ ಬೇತೆ ಸ್ವಭಾವದಕ್ಲು ಬಾಬನ ಜೋಕ್ಲಾದ ಆಯಿರು. ಪ್ರೀತಿದ ಸಾಗರ ಬಾಬಾ ಒಂಜೆ ಪ್ರೀತಿದ ಸಾಗರದ ಸ್ವರೂಪದ ಅನಾಧಿ ಸ್ವರೂಪದ್ದು ನಿಕ್ಲೆ ತನ್ನ ಸ್ವಂತ ಅದು ಮಲ್ತೊಂದರತ್ತೆ. ಒಂಜಿ ವೇಳೆ ನಿಕುಲು ಮಾತೆರ್ನಲ ಬೇತೆ ಬೇತೆ ಸ್ವಭಾವನು ತೂವೊಂದು ನಿಕುಲ ಸ್ವಂತ ಅದು ಮಲ್ತೊಂದ್ರೆ ಸಾಧ್ಯನೇ. ಆಯ್ನಿರ್ತವರ ನಿಕುಲೊಟ್ಟಿಗೆ ಕೇನೊಲ್ಲ ಎನ್ನ ನ್ಯಾಚುರಲ್ ಸ್ವಭಾವ ಎಂಚಿನಾದುಂಡು. ಏರ್ನನೆ ಬಲಹೀನ ಸ್ವಭಾವ ವಾಸ್ತವಡು ಬ್ರಾಹ್ಮಣ ಜೀವನದ ನ್ಯಾಚುರಲ್ ಸ್ವಭಾವ ಸ್ವಾಭಾವಿಕ ಗುಣ ಮಾಸ್ಟರ್ ಪ್ರೇಮ ಸಾಗರ ಆದುಂಡು. ಏಪ ಪ್ರಪಂಚದ ಕುಲ ಸಹ ಪ್ರೀತಿದ ಈ ಕಲ್ಲುನು ನೀರಾದು ಮಲ್ಪುಂಡು ಪಂದು ಪನ್ಪೆರು ಪಂದಿತ್ತಂಡ ಆತ್ಮಿಕ ಪ್ರೀತಿ ಪರಮಾತ್ಮ ಪ್ರೀತಿನ ಪಡೆದು ಕೊರ್ಪುನಂಚಿನಕುಲು ಬೇತೆ ಬೇತೆ ಸ್ವಭಾವನು ಪರಿವರ್ತನೆ ಮಲ್ಪೆರೆ ಸಾಧ್ಯ ಇಜ್ಜೆ. ಆಪುಂಡೋ ಅತ್ತು ಇಜ್ಜೋ. ದುಂಬು ಉಪ್ಪುನಕುಲು ಪನ್ಲೆ ಸಾರಿ ಪಿರೌಡು ಇತ್ತಿನಕುಲು ಪನ್ಲೆ ಮಲ್ಪೆರೆ ಸಾಧ್ಯ ಪಂದು ಏರು ತೆರಿಯೋರೋ ಆಕುಲು ಒಂಜಿ ಕೈನು ದೆರ್ಪುಲೆ ಕೈನು ಪೂರ್ತಿ ದೆರ್ಪುಲೆ ಅರ್ಧ ಅತ್ತು ಮಾತೆರ್ಲ ಕೈ ದೆರ್ತೇರು. ಎಡ್ಡೆ ವಿಷಯ ಶುಭಾಶಯಲು ನಲ್ಲ ಪರಿಸ್ಥಿತಿಲು ಬರ್ಪುಂಡು. ಪರಿಸ್ಥಿತಿ ಅಂತೂ ಬರೋಡೆ ಆಪುಂಡು. ಇದು ಬ್ರಾಹ್ಮಣ ಜೀವನದ ಮಾರ್ಗದ ಸೈಡ್ ಸೀನ್ ಆದುಂಡು. ಬೊಕ್ಕ ಸೈಡ್ ಸೀನ್ ಏಪಲ ಸಹ ಒಂಜಿ ರೀತಿ ಉಪ್ಪುಜಿ. ಕೆಲವು ದೃಶ್ಯಲು ಪೊರ್ಲಾದುಲ ಉಪ್ಪುಂಡು, ಕೆಲವು ದೃಶ್ಯಲು ಹಾಳಾದುಲ ಉಪ್ಪುಂಡು. ಅಂಡ ಪಾರು ಮಲ್ಪುನವು ಯಾತ್ರಿಕನ ಕೆಲಸವಾದುಂಡು. ಇಂದೆಟ್ ಸೈಡ್ ಸೀನ್ ಬದಲಾಪುನ ಪಾತೆರೆಜ್ಜಿ ಐನೆಡ್ದವರ ಬಾಪ್ತಾದ ಎಂಚಿನೇನು ಇಷ್ಟ ಮಲ್ಪೆರು ಇಂದೇನು ತೆರಿಯುನ್ನ ಅಂತೂ ಮಾತೆಲ್ಲ ಬುದ್ಧಿವಂತ ಆದ್ ಬುರ್ತಿರತ್ತೆ. ಇನಿ ಮಧುಬನ ನಿವಾಸಿಲೆಗ್ ವಿಶೇಷ ಅವಕಾಶ ತಿಕ್ಕದಿನ ಗೋಲ್ಡನ್ ಚಾನ್ಸ್ ಸಿಕ್ತಿಂಡತ್ತೆ. ಗೆಡ್ಡೆ ವಿಷಯ ಈ ಗೋಲ್ಡನ್ ಚಾನ್ಸ್ಗೆ ರಿಟರ್ನ್ ದಾದ ಮಸ್ತ್ ಉಮ್ಮಂಗ ಉತ್ಸಾಹವ್ರದ್ದು ಈ ಅವಕಾಶನು ದೆತೊಂದರು. ಪನೊಡು ಪಂಡಿತ್ತಂಡ ತಿರ್ತುಗು ಕುಲ್ದಿತ್ತಿನಕುಲ್ಲ ಸಹ ಮಧುಬನ ನಿವಾಸಿ ಆದುಲ್ಲೆರು. ಮಧುಬನ ನಿವಾಸಿ ಸಹೋದರ ಸಹೋದರಿಯರನ್ನು ಬುರ್ದು ಬೇತೆ ಮಾತೆರ್ಲ ಪಾಂಡವ ಭವನೋಡು ಮುರುಳಿನ ಕೇನೊಂದುಲ್ಲೆರು. ಅಂಡ ಇನಿ ಕೇವಲ ಪ್ರತ್ಯೇಕವಾದ ಗ್ರೂಪ್ ಗ್ರೂಪುನು ಮಿಲನ ಮಲ್ಪನ ಅವಕಾಶ ಉಂಡು. ಈತ್ ಜೊತೆ ಸೇರುಂಡ ದೂರ ದೂರ ಆದು ಬುಡ್ಪೇರು. ಆಯ್ನೆಡ್ದವರ ಎಲ್ಲೆಲ್ಲಿಯ ಭಾಗವಾದ ಮಲ್ತದೇರು. ಅಂಡ ಮಾತೆರ್ಲ ಮಧುಬನ ನಿವಾಸಿಯಾದುಲ್ಲೆರು. ಏಪ ಸೇವಾ ಕೇಂದ್ರಡು ಉಪ್ಪುನಕ್ಲೆಗ್ಲ ಸಹ ಶಾಶ್ವತ ವಿಲಾಸ ಮಧುಬನನೆ ಆದುಂಡತ್ತೆ. ಆಯ್ನೆಡ್ದವರ ಬ್ರಾಹ್ಮಣ ಅರ್ಥಾತ್ ಶಾಶ್ವತ ವಿಲಾಸ ಮಧುಬನವಾದುಂಡು. ಇಲ್ಲು ಮಧುಬನವಾದುಂಡು. ಅಂಡ ಒರಿನ ಮಾತಲ ಸೇವಾ ಸ್ಥಾನೊಲೆ ಉಂಡು. ಆಯ್ನೆಡ್ದವರ ತಿರ್ತುಗು ಉಪ್ಪುನಕುಲು ಇನಿ ಎಂಕ್ಲಿನ ಮಧುಬನ ನಿವಾಸಿಲು ಪಂದು ದೆತ್ತೊಂದು ಬುಡ್ತೇರು ಪಂದು ತೆರಿಯೊನ್ರೆ ಬಲ್ಲಿ. ನಿಕುಲು ಮಾತೆರ್ಲ ಮಧುಬನ ನಿವಾಸಿಯಾದುಲ್ಲರು. ಕೇವಲ ನಿಕ್ಲೆನ ಬಾಪ್ತಾದ ಎದುರುಡು ತುಯ್ಯರ ಇಷ್ಟ ಮಲ್ಪೆರು. ಎಲ್ಲಿಯ ಗ್ರೂಪುಡು ತೂಪೆರು ಇತ್ತೆ ತೂಲೆ ಪಿರವುಡು ತೂಪುನಕುಲ ಸಹ ಈ ತೊಂಜಿ ಸ್ಪಷ್ಟವಾದ ತೋಜುಜಿ. ಈ ಕೈತಳ್ಡು ಉಪ್ಪುನಕುಲು ಸ್ಪಷ್ಟವಾದ ತೋಜಿದು ಬರ್ಪೆರು. ಅಂಡ ಪಿರವುಡು ಉಪ್ಪುನಕುಲು ಹೃದಯರ್ದು ದೂರ ಇಜ್ಜಿ. ಈ ತೀರ್ಥದಕುಲ ಸಹ ಹೃದಯರ್ದು ದೂರ ಇಜ್ಜಿ ಕೈತಲುಳ್ಳೆರು. ಆಯ್ನೆಡ್ದವರ ಬಾಪ್ತಾದ ಇಂದೇನೆ ಇಷ್ಟ ಮಲ್ಪೆರು. ವರ್ತಮಾನ ಸಮಯದ ಪ್ರಮಾಣ ಪ್ರೀತಿ ಬೊಕ್ಕ ಕಾನೂನಿದ ಸಮತೋಲನೆ ದೀವನೋಡಾಪುಂಡು. ಅಂಡ ಕಾನೂನು ಬೊಕ್ಕ ಪ್ರೀತಿದ ಸಮತೋಲನ ಸೇರ್ದು ಕಾನೂನುದ ರೂಪ ಆದುಪ್ಪೆರೆ ಬಲ್ಲಿ. ಕಾನೂನ್ಡ್ಲ ಸಹ ಪ್ರೀತಿದ ಅನುಭವ ಆವಡ್. ಎಂಚ ಸಾಕಾರ ಸ್ವರೂಪೊಡು ಬಾಬಾನು ತೂತರ್. ಕಾನೂನುದ ಜೊತೆಗ್ ಪ್ರೀತಿನ್ ಈತೊಂಜಿ ಕೊರೊಂದುಲ್ಲೆರ್. ಪ್ರತಿಯೊರಿಯನ ಬಾಯಿರ್ದುಲ ಇಂದುವೆ ಬರೊಂದಿತ್ತುಂಡು. ಬಾಬಾಗ್ ಎನ್ನೊಟ್ಟಿಗೆ ಪ್ರೀತಿ ಉಂಡು ಎನ್ನ ಬಾಬಾ ಆದುಲ್ಲೆರ್ ಅವಶ್ಯವಾದ್ ಕಾನೂನು ದೆತೊನ್ಲೆ. ಆಂಡ ಆ ಕಾನೂನುದ ಜೊತೆಗ್ ಪ್ರೀತಿನ್ ಕೊರ್ಲೆ. ಕೇವಲ ಆಜ್ಞೆ ಮಲ್ಪುನತ್ ಕೇವಲ ಕಾನೂನುರ್ದು ಆತ್ಮಲು ಬಲಹೀನ ಆಪುನ ಕಾರಣ ಹೃದಯ ವಿದೀರ್ಣ ಆದ್ ಬುಡುಪೆರ್. ಏಪ ಸ್ವಯಂ ಆತ್ಮಿಕ ಪ್ರೀತಿದ ಮೂರ್ತಿಯಾದ್ ಉಪ್ಪುವೆರ್ ಆಪಗ ಬೇತೆಕ್ಲ ಪ್ರೀತಿದ ಆತ್ಮಿಕ ಪ್ರೀತಿ ಬೇತೆ ಪ್ರೀತಿ ಅತ್ತು. ಆತ್ಮಿಕ ಪ್ರೀತಿ ಪಂಡ ಪ್ರತಿ ಸಮಸ್ಯೆನ್ ಪರಿಹಾರ ಮಲ್ಪುನೆಟ್ಟ್ ಸಹಯೋಗಿ ಆಪುನವು. ಕೇವಲ ಶಿಕ್ಷಣ ಕೊರ್ಪುನತ್ ಶಿಕ್ಷಣ ಬೊಕ್ಕ ಸಹಯೋಗ ಜೊತೆ ಜೊತೆಟ್ ಕೊರ್ಪುನವು ಇಂದು ಆತ್ಮಿಕ ಪ್ರೀತಿದ ಮೂರ್ತಿಯಾದ್ ಉಪ್ಪುನಾದುಂಡು. ಆಯ್ನೆರ್ದವರ ಇನಿ ವಿಶೇಷವಾದ ಬಾಪ್ತಾದ ಪ್ರತಿ ಬ್ರಾಹ್ಮಣ ಆತ್ಮಗು ದೇಶಡುಪ್ಪು ವಿದೇಶಡುಪ್ಪೆರ್ ನಾಲ್ ಕಡೆತ ಮಾತ ಜೋಕ್ಲೆಗ್ ವಿಶೇಷವಾದ ಇಂದುವೆ ಅಂಡರ್ಲೈನ್ ಮಲ್ಪವೆರ್. ಆತ್ಮಿಕ ಪ್ರೀತಿದ ಮೂರ್ತಿಯಾದ್ ಬೊಕ್ಕ ಆತ್ಮದ ಪ್ರೀತಿದ ಅತಂಡ ಆತ್ಮಿಕ ಪ್ರೀತಿದ ಬಾಜೆಲ್ಡಿತ್ತಿನ ಬಾಜೆಲ್ನ ಸರಿ ಮಲ್ಪುನಂಚಿನ ದಾತ ದೇವತಾದ ಆಲೆ ಸರಿಯತ್ತೆ ಎಡ್ಡೆ ವಿಷಯ. ಕುಡ ಬಾಪ್ದಾದ ಮಧುಬನ ತೊಕ್ಲನೊಟ್ಟಿಗೆ ವಾರ್ತಾಲಾಪ ಮಲ್ತೆರ್. ಅಂಚನೆ ಮಾತೆರ್ನಲ ದೃಷ್ಟಿರ್ದ್ ಸಂತುಷ್ಟಾದ್ ಮಲ್ತೊಂದು ದೃಷ್ಟಿ ಕೊರಿಯೆರ್. ಆಸ್ಪತ್ರೆ, ಅಬು ನಿವಾಸಿಲು ಅಂಚನೆ ಪಾರ್ಟಿದೊಟ್ಟಿಗೆ ಅವ್ಯಕ್ತ ಬಾಪ್ತಾದನ ವಾರ್ತಾಲಾಪ. ಮಾತೆರ್ಲಾ ನಿಕ್ಲ್ನೊಟ್ಟಿಗೆ ಶ್ರೇಷ್ಠ ಅದೃಷ್ಟವಂತೆರ್ ಪಂದ್ ತೆರಿವರ. ಇಡೀ ವಿಶ್ವಡ್ ಮಾತೆರ್ದಲ ಮಸ್ತ್ ಮಲ್ಲ ಅದೃಷ್ಟ ಏರ್ನಾದುಂಡು. ಪ್ರತಿಯೊರ್ಲ ಇಂಚಿನ ತೆರಿಯೊನ್ವೆರ್ ಮಾತೆರ್ದಲ ಮಸ್ತ್ ಮಲ್ಲ ಅದೃಷ್ಟ ಎನ್ನಾದುಂಡು ಪಂದ್ ಪ್ರತಿಯೊರ್ಲ ತೆರಿಯೊಂದರ. ಏಪ ಖುಷಿತ ಅದೃಷ್ಟವಂತ ಆದುಲ್ಲರೆಂದಿತ್ತುಂಡ ಖುಷಿಯಾದುಪ್ಪರ ಸದಾ ಖುಷಿಯಾದುಪ್ಪರ ಕೆಲವೊಂದು ಸರಿ ಉಪ್ಪುವ ಈ ರೀತಿ ಅಂತೂ ಇಜ್ಜಿ ತಾನೆ. ಏಪ ಬಾಪ್ತಾದ ಭಾಗ್ಯದ ನಕ್ಷತ್ರನು ಬಲಪದೆರು ಐರ್ದವರ ಬಲಪವನಂಚಿನ ನಕ್ಷತ್ರನು ತೂದು ಖುಷಿಯಾದ ಉಪ್ಪರ. ಹೃದಯಡ್ ಸದಾ ಖುಷಿತ ಸಂಗೀತ ಮೊಳಗೊಂದುಪ್ಪುಡೆ ವಾ ಗೀತೆನು ಹೃದಯಡ್ ಪನ್ಪೆರು. ವಾಹ್ ಎನ್ನ ಶ್ರೇಷ್ಠ ಭಾಗ್ಯನೇ ಈ ಗೀತೆನು ಪನ್ಪರ. ಇಡೀ ಕಲ್ಪ ತಮ್ಮ ಭಾಗ್ಯದ ಗಾಯನ ಒಂದುಪ್ಪುಂಡು. ಅರ್ಧಕಲ್ಪ ಭಾಗ್ಯದ ಪ್ರಾರಬ್ಧನು ಭೋಗಿಸುವವರು. ಅಂಚನೆ ಅರ್ಧಕಲ್ಪ ತಮ್ಮ ಭಾಗ್ಯದ ಗಾಯನನು ಮಸ್ತ್ ಆತ್ಮಲು ಪಣೊಂದುಪ್ಪೆರು. ಮಾತೆರ್ದಲ ವಿಶೇಷ ಪಾತ್ರ ದಾದ ಪಂಡ ಬಾಬಾಗ್ ಇಡೀ ವಿಶ್ವಡು ಏರು ಇಷ್ಟಾಪೆರು. ನಿಕುಲೆ ಇಷ್ಟಾದುಲ್ಲರತ್ತೆ. ಏತೊಂಜಿ ಆತ್ಮಲುಲ್ಲೆರು. ಆಂಡ ಮಾತೆಟ್ಲ ನಿಕುಲೆ ಇಷ್ಟವಾದುಲ್ಲರು. ಏರೆನ್ ಭಗವಂತನ ಇಷ್ಟ ಮಲ್ಪೆರು ಐರ್ದಲ ಹೆಚ್ಚಿನಕುಲು ನನ ದಾದ ಉಪ್ಪುಂಡು. ಆಯ್ನೆರ್ದವರ ಸದಾ ಬಾಬನ ಜೊತೆ ತಮ್ಮ ಭಾಗ್ಯನು ನೆನಪು ದೀವೊನ್ಲೆ. ಭಗವಂತ ಬೊಕ್ಕ ಭಾಗ್ಯ ಇಡೀ ಕಲ್ಪೊಡು ಏರೆಗ್ ಪ್ರತಿದಿನ ನೆನಪು ಪ್ರೀತಿ ತಿಕ್ಕುನಂಚಿನ ಪ್ರಭು ಪ್ರೀತಿ ತಿಕ್ಕುನಂಚಿನ ಇಂಚಿನ ಒವ್ವೆ ಆತ್ಮ ಉಪ್ಪುವೆರೆ ಪ್ರತಿದಿನ ನೆನಪು ಪ್ರೀತಿ ತಿಕ್ಕುಂಡತ್ತೆ. ಮಾತೆರ್ದಲ ಹೆಚ್ಚಿನ ಮುದ್ದು ಜೋಕುಲು ಏರಾದುಲ್ಲೆರು. ನಿಕುಲೆ ಮುದ್ದು ಜೋಕುಲಾದುಲ್ಲರ್. ಐನೆರ್ದವರ ಸದಾ ತಮ್ಮ ಭಾಗ್ಯನು ನೆನಪು ಮಲ್ಪುನೆರ್ದವರ ವ್ಯರ್ಥ ಪಾತೆರಲು ಬಲ್ತು ಪೋಪುಂಡು. ಬಲ್ಪವನ ಅವಶ್ಯಕತೆ ಇಜ್ಜಿ ಸಹಜವಾದೇ ಬಲ್ತು ಪೋಪುಂಡು. ಇತ್ತೆ ವರ್ತಮಾನ ಸಮಯ ಪ್ರಮಾಣ ಸಂಗಮಯುಗತ ಸಮಯದ ಮಹತ್ವನು ತೆರಿಯೊಂದು ಪ್ರತಿ ಸೆಕೆಂಡ್ ತಮ್ಮ ಪ್ರಾರಬ್ಧನು ಶ್ರೇಷ್ಠ ಮಲ್ತೊಂದುಪ್ಪುಲೆ. ಒಂಜಿ ಸೆಕೆಂಡ್ಲ ಸಹ ವ್ಯರ್ಥವಾದ ಪಾಂದೆಪ್ಪಡು ದೇಪಂಡ ಒಂಜೊಂಜಿ ಸೆಕೆಂಡ್ಗಳ ಸಹ ಮಸ್ತ್ ಮಹತ್ವ ಉಂಡು. ಸೆಕೆಂಡ್ ಕಳೆಂಡು ಪಂದಿತ್ತಂಡ ಅವು ಸೆಕೆಂಡ್ ಅತ್ತು ಮಸ್ತ್ ಸಮಯ ಕಳೆಂಡು ಪಂದರ್ಥ. ಬೊಕ್ಕ ಈ ಸಮಯ ಕುಡ ತಿಕ್ಕುಜಿ. ಎಡ್ಡೆ ರೀತಿಡ್ ಸಮಯದ ಪರಿಚಯ ಉಂಡತ್ತೆ. ತೂಲೆ ಇನಿ ನಿಕಲ್ನ ಮಾತೆರ್ಗ್ಲ ವಿಶೇಷವಾದ ಸಮಯ ತಿಕ್ಕುದುಂಡು. ಒಂಜಿ ವೇಳೆ ಒಟ್ಟಿಗೆ ಬರಂದಿತ್ತಂಡ ತೋಜುದುಪ್ಪುಜಿ. ಇತ್ತೆ ಏರು ಏರು ಉಲ್ಲರಿಂದು ತೋಜೊಂದುಲ್ಲರು. ಮಾತೆರ್ಲ ವಿಶೇಷ ಆತ್ಮಲಾದುಲ್ಲರು. ಕೇವಲ ತಮ್ಮ ವಿಶೇಷತೆನು ತೆರಿದು ವಿಶೇಷತೆನು ಕಾರ್ಯಡ್ ಉಪಯೋಗ ಮಲ್ಪುಲೆ. ನಾಟಕದ ಅನುಸಾರ ಪ್ರತಿ ಬ್ರಾಹ್ಮಣ ಆತ್ಮ ಗೊಂಜತ್ತೊಂಜಿ ವಿಶೇಷತೆ ಪ್ರಾಪ್ತಿಯಾದುಂಡು. ಒವ್ವೆ ವಿಶೇಷತೆ ಇಜ್ಜಂದೆ ಇಪ್ಪುನ ಆತ್ಮಲು ಏರ್ಲ ಇಜ್ಜಿ. ಐನೆರ್ದವರ ತಮ್ಮ ವಿಶೇಷತೆನೆ ಸದಾ ಸ್ಮೃತಿಟು ದೀವೊನ್ಲೆ ಬೊಕ್ಕ ಐನು ಸೇವೆಡ್ ಉಪಯೋಗ ಮಲ್ಪುಲೆ. ಪ್ರತಿ ಒರಿಯನ ವಿಶೇಷತೆ ರಾಪುನ ಕಳೆತ ಮಸ್ತ್ ತೀವ್ರ ವಿಧಿಯಾದ ಬುಡುಪುಂಡು. ಸೇವೆಡ್ ಉಪಯೋಗ ಮಲ್ಪೊಡು. ಅಭಿಮಾನುಡು ಬರ್ರೆ ಬಲ್ಲಿ ದಯಪಂಡ ಸಂಗಮೇಗೊಟ್ಟು ಪ್ರತಿ ವಿಶೇಷತೆ ನಾಟಕದ ಅನುಸಾರ ಪರಮಾತ್ಮನ ಕೊಡುಗೆಯಾದುಂಡು. ಪರಮಾತ್ಮನ ಕೊಡುಗೆನ ಅಭಿಮಾನ ಕೊಡುಗೆಡ ಅಭಿಮಾನ ಬರ್ಪುಜಿ. ಎಂಚ ಪ್ರಸಾದನು ಇಂದು ಎನ್ನ ಪ್ರಸಾದ ಪಂದು ಏರ್ಲ ಪನ್ಪುಜೆರು. ಪ್ರಭು ಪ್ರಸಾದ ಪಂದು ಪನ್ಪೆರು. ಈ ವಿಶೇಷತೆಲ್ಲ ಸಹ ಪ್ರಭು ಪ್ರಸಾದವಾದುಂಡು. ಪ್ರಸಾದನು ಕೇವಲ ತಮ್ಮ ಪ್ರತಿ ಉಪಯೋಗ ಮಲ್ಪೆರಾಪುಜಿ ಪಟ್ಟೊಡಾಪುಂಡು ಪಟ್ಟುವರು. ಮಹಾದಾನಿ ಆದುಲ್ಲರು ವರದಾನಿ ಆದುಲ್ಲರು. ಪಾಂಡವೆರ್ಲ ವರದಾನಿ ಮಹಾದಾನಿ ಆದುಲ್ಲೆರು. ಶಕ್ತಿಯರ್ಲ ಮಹಾದಾನಿ ಆದುಲ್ಲರ. ಒಂಜಿ ರಡ್ಡು ಗಂಟೆದ ಮಹಾದಾನಿ ಅತ್ತು ಓಪನ್ ಆಯ್ನ ಭಂಡಾರ ಆದುಪ್ಪುಂಡು. ಐನೆರ್ದವರನೆ ಬಾಬಾಗ ಭೋಳಾ ಭಂಡಾರಿ ಪಂದು ಪನ್ಪೆರು. ಓಪನ್ ದೆತ್ತಿನಂಚಿನ ಭಂಡಾರ ಆದುಂಡತ್ತೆ. ಆತ್ಮಲೆಗ್ ಭೊಗಸೆದಾತ್ ಪಂಡ ಕೈ ಜಿಂಜುನಾತ್ ಕೊರೊಂದು ಪೋಲೆ. ಭಿಕಾರಿ ಏತ್ ಮಲ್ಲ ಸಾಲುಂಡು. ಬೊಕ್ಕ ತಮ್ಮ ಕೈತಲ್ ಆತೊಂಜಿ ಸಂಪನ್ನ ಭಂಡಾರ ಉಂಡೆ. ಮುಗಿಯಂದಿನಂಚಿನ ಭಂಡಾರವಾದುಂಡು. ಮುಗಿಯುಂದಾನೆ ಪಟ್ಟು ನೆಟ್ಟು ಉಳಿತಾಯ ಅಂತೂ ಮಲ್ಪುಜರ್ತಾನೆ ಇಂದೆಟ್ಟು ವಿಶಾಲ ಹೃದಯ ಹಿಡ್ದು ಪಟ್ಟಲೆ ವ್ಯರ್ಥವಾದ ಕಲೆಪು ನೆಟ್ಟು ಉಳಿತಾಯ ಮಲ್ಪುಲೆ ಅಂಡ ಪಟ್ಟು ನೆಟ್ಟು ಓಪನಯನ ದೆತ್ತಿನ ಹೃದಯ ಹಿಡ್ದು ಪಟ್ಟಲೆ ಮಾತೆಲ್ಲ ಖುಷಿಯಾದುಲ್ಲರ ಕೆಲವೊಂದು ಸಾರಿ ಒಂತೆ ಒಂತೆ ಉಪ್ಪುಂಡು ಕೆಲವೊಂದು ಸಾರಿ ಮೂಡಾಪು ನನಗೆ ಕೆಲವೊಂದು ಸಾರಿ ಮನಸ್ಸು ಮಸ್ತ್ ಖುಷಿಯಾದ ಉಪ್ಪುಂಡು ಈ ರೀತಿ ಅಂತ ಇಜ್ಜಿ ತಾನೆ ಫಾಲೋ ಫಾದರ್ ಬಾಪ್ತಾದ ಮೂಡ್ ಮಲ್ ಮೂಡ್ ಆಫ್ ಮಲ್ಪೇರ್ದಾನೆ ಐನರ್ದವರ ಫಾಲೋ ಫಾದರ್ ಆದುಲ್ಲರೆ ಬಾಪ್ತಾದ ನವ ಕೈತಲ್ ವಿಶೇಷವಾದ ಬ್ರಾಹ್ಮಣ ಜೋಕುಲೆಗೋಸ್ಕರ ಟಿ ವಿ ಉಂಡು ಐಟ್ ಮಾತೆನಲ ಬೇತೆ ಬೇತೆ ಮನಸ್ಸುಲು ಬರ್ಪುಂಡು ತೂಪು ನೆಟ್ಟು ಏತು ಮಜೆ ಉಪ್ಪು ಸದಾ ಮಹಾದಾನಿ ಆಪುನಕಲ್ನ ಮನಸ್ಸು ಬದಲಾಪುಜಿ ದಾತ ಆಪುನಕುಲುಲ್ಲರತ್ತೆ ಕೊರೊಂದು ಪೋಲೆ ದೇವತೆ ಆಪುನಕುಲು ಪಂಡ ಕೊರ್ಪುನಕುಲು ಪಂದರ್ಥ ದೆತೊನ್ನಕುಲು ಕೊರ್ಪುನಕುಲು ದೆತೊನ್ನಕುಲತ್ತು ಕೊರ್ಪುನಕುಲು ಏತು ಸರಿ ದೇವತೆ ಆದುಲ್ಲರು ಮಸ್ತ್ ಸರಿ ಆದುಲ್ಲರತ್ತೆ ಐನರ್ದವರ ದೇವತಾ ಪಂಡ ಕೊರ್ಪುನಕು ಸಂಸ್ಕಾರ ಎತ್ತಿನಕುಲು ಏರೆ ಎಂಚಿನನೆ ಕೊರಡು ಅನ್ನ ನಿಕುಲು ಸುಖತ ಅಂಚಲಿ ಶಾಂತಿದ ಅಂಚಲಿ ಪ್ರೇಮದ ಅಂಚಲಿನ ಕೊರ್ಲೆ ಈ ಸಮಯದ ಮನುಷ್ಯರನ ಕೈತಲ್ ಉಪ್ಪುನನೆ ದುಃಖ ಶಾಂತಿ ಐನೆರ್ದವರ ನನ್ನ ದಾದ ಕೊರ್ಪಾರು ಐನೆ ಕೊರಡತ್ತೆ ಬೊಕ್ಕ ತಮ್ಮ ಕೈತಲ್ ಎಂಚಿನುಂಡು ಸುಖ ಶಾಂತಿ ಉಂಡು ಮಾತೆರ್ಲ ಎಡ್ಡಾದುಲ್ಲರತ್ತೆ ಎಡ್ಡೆ ವಿಷಯ ಮಿಲನ ಮಲ್ತದರ ಅಂಡ ಎಂಕುಲಂತು ಅಂತ್ಯೊಡು ಬತ್ತ ಪಂದು ತೆರಿಯು ನೋಡ್ಚಿ ವಿಶೇಷವಾಡು ಬೈದರು ಮಧುಬನಕು ಕೈತಲುಲ್ಲರು ಮಧುಬನದ ಕೋಟೆಯಂತೂ ಎಡ್ಡೆ ಮಲ್ತುದರು ಆಸ್ಪತ್ರೆದಕುಲ್ಲ ಸಹ ಸೇವೆನು ಎಡ್ಡೆ ಮಲ್ತುದರು ಶಾಂತಿ ವನದಕುಲು ಮಸ್ತು ಜನ ಉಲ್ಲೇರು ಪಾರ್ಟಿದಕುಲು ತಿಕ್ಕಂದೆ ಜೋಕುಲಾದುಲ್ಲರು ಪಂಡ ತಿಕ್ಕಂದೆ ತಿಕ್ಕಿನ ಜೋಕುಲಾದುಲ್ಲರು ಕೆಲವರಾತೆ ಉಳ್ಳರು ಐನೇರ್ದವರ ತಿಕ್ಕಂದೆ ತಿಕ್ಕಿನ ಜೋಕುಲಾದುಲ್ಲರು ವಿದೇಶದಕುಲತ್ತಂದೆ ಶೋಭೆ ಪೂಜಿ ಪಂಡ ವಿದೇಶದಕುಲು ಇಜ್ಜಂದೆ ಶೋಭೆ ಪೂಜೆ ಐನೇರ್ದವರ ಪ್ರತಿ ಗ್ರೂಪುಡು ಶೋಭೆಯನ್ನು ಜಾಸ್ತಿ ಮಲ್ಪೆರ ಬತ್ತು ಬಿಡ್ಪಾರು ಎಡ್ಡೆ ವಿಷಯ ಸೇವಾಧಾರನೊಟ್ಟಿಗೆ ಅವ್ಯಕ್ತ ಬಾಪ್ತಾದನ ವಾರ್ತಾಲಾಪ ಮಾತೆಲ್ಲ ಸೇವೆದ ನಿಮಿತ್ತ ತಮ್ಮ ಭಾಗ್ಯನು ರೂಪಸವನಂಚಿನಕುಲಾದುಲ್ಲರು ದೇಪಂಡಿ ಯಜ್ಞದ ಸೇವೆದ ಪುಣ್ಯ ಮಸ್ತು ಮಲ್ಲಾದುಂಡು ಶರೀರದ್ದು ಸೇವೆನಂತು ಮಲ್ಪರು ಅಂಡ ಮನಸ್ಸುರ್ದಲ ಸೇವೆ ಮಲ್ತೊಂದು ಪುಲೆ ಆಯ್ದವರ ಡಬಲ್ ಪುಣ್ಯಾದ ಬುಡುಪುಂಡು ಮನಸ್ಸ ಸೇವೆ ಬೊಕ್ಕ ಶರೀರದ ಸೇವೆ ಏರು ಮಾತ ಬರ್ಪೆರು ಸೇವಾಧಾರಿನ ಸೇವೆರ್ದು ವಾಯುಮಂಡಲನು ತೂಲೆ ತಮ್ಮ ಲಾಭವನ್ನು ಪಡೆಯೊಂದು ಈ ಪೋಪೆರು ಐನರ್ದವರ ಏತೆ ಜನ ಬರಡು ಸೇವೆದ ಸಮಯಡು ಆತ್ಮದ ಪುಣ್ಯ ಆತ್ಮನ ಆಶೀರ್ವಾದಲು ಜಮಾ ಆದ ಬುಡುಪುಂಡು ಇಂಚಿನ ಸೇವೆ ಮಲ್ಪರು ಶರೀರೊಡ್ದುಲ ಬೊಕ್ಕ ಮನಸ್ಸುರ್ದಲ ಡಬಲ್ ಸೇವಾಧಾರಿ ಆದುಲ್ಲರ ಅತ್ತು ಸಿಂಗಲ್ ಸೇವಾಧಾರಿ ಆದುಲ್ಲರ ಏರಾದುಲ್ಲರು ಡಬಲ್ ಡಬಲ್ ಮಲ್ಪರ ಸೇವೆದ ಪ್ರತ್ಯಕ್ಷ ಫಲಲ ತಿಕ್ಕೊಂದು ಉಪ್ಪುಂಡು ಏತು ಸಮಯ ಉಪ್ಪರೋ ಆತ ಸಮಯ ಹೆಚ್ಚಿನ ಖುಷಿ ತಿಕ್ಕೊಂಡತ್ತೆ ಆಯ್ದವರ ಪ್ರತ್ಯಕ್ಷ ಫಲನು ಸೇವನೆ ಮಲ್ಪರು ಆಶೀರ್ವಾದಲ್ಲ ಜಮಾ ಆಪುಂಡು ಭವಿಷ್ಯಗಳ ಆಂಡ್ ಕೂಡ ವರ್ತಮಾನಗಳ ಆಂಡ್ ಬಾಪ್ತಾದಾಗ ಖುಷಿ ಆಪುಂಡು ದೇಪಂಡ ಜೋಕುಲ್ ತಮ್ಮ ಪ್ರಾಳಬ್ಧನು ಮಸ್ತ್ ಸಹಜ ಬೊಕ್ಕ ಶ್ರೇಷ್ಠವಾದ ಮಲ್ತೊಂದರು ಸೇವೆ ಸೇವೆ ಬೊಕ್ಕ ಸೇವೆ ಬೊಕ್ಕ ಒವ್ವೇ ಪಾತ್ರೆಡು ಪಾಯರಬಲ್ಲಿ ಸೇವೆ ಪಂಡ ಜಮ ಮಲ್ಪನವು ಏತೇ ಸಮಯ ದಿಕ್ಕುಂಡಲ ಡಬಲ್ ಸಂಪಾದನೆ ಮಲ್ತೊನ್ಲೆ ಪ್ರತ್ಯಕ್ಷ ಫಲ ಭವಿಷ್ಯದ ಫಲ ಸೇವೆದ ಅವಕಾಶಲ ಸಹ ನಿಕುಲ್ ಜೋಕ್ಲೆಗ್ ಸಾರಿ ಆತ್ಮಲೆಗ್ ಪ್ರಾಪ್ತಿಯಾದುಂಡು ಸೇವಾಧಾರನೊಟ್ಟಿಗೆ ಬಾಪ್ತಾದನ ವಿಶೇಷ ಪ್ರೀತಿ ಉಪ್ಪುಂಡು ಉದಯ ಪಂಡ ಬಾಪ್ತಾದಲ ಸಹ ವಿಶ್ವದ ಸೇವಕ ಆದುಲ್ಲೆ ರಾಯನಿರ್ದವರ ಸಮಾನ ಅಂಡತ್ತೆ ಮನಸ್ಸನ್ನು ಬಿಸಿಯಾದ ದೀವಣೋರ ಅತ್ತು ಖಾಲಿಯಾದ ದೀವಣೋರ ಮಧುಬನ ಪಂಡ ನೆನಪು ಬೊಕ್ಕ ಸೇವೆ ನಡತೊಂದು ತಿರ್ಗೊಂದು ಮನಸ್ಸನ್ನು ನೆನಪುಡು ಅತ್ತಂಡ ಸೇವೆಡು ಬಿಸಿಯಾದ ದೀವನ್ಲೆ ಮಾತೆಲ್ಲ ಖುಷಿಯಾದ ಉಪ್ಪರ ಅಪಗಪಗ ಖುಷಿಯಾದ ಉಪ್ಪುನಕುಲಂತೂ ಅತ್ತುತ್ತಾನೆ ಸದಾ ಖುಷಿಯಾದ ಉಪ್ಪುನಂಚಿನಕುಲು ತಮ್ಮ ಖುಷಿನ ತೂಲೆ ಬೇತಕುಲ್ಲ ಖುಷಿಯಾದ ಬುಡುಪೆರು ಸೇವಾಧಾರ್ಲೆಗ್ಲ ಟರ್ನ್ ತಿಕ್ಕದುಂಡು ಖುಷಿಯಾದುಲ್ಲರತ್ತೆ ವಿಶೇಷವಾದ ಅವಕಾಶ ತಿಕ್ಕುನತ್ತೆ ಮಧುಬನ ತಕಲ ನಿಮಿತ್ತ ನೆಕ್ಲೆಗ್ಲ ಸಹ ಗೋಲ್ಡನ್ ಚಾನ್ಸ್ ತಿಕ್ಕು ಬಿಡ್ತುಂಡು ಸ್ವಯಂ ಸದಾ ಸ್ವಮಾನುಡು ಇತ್ತದು ರಾವೊಂದುಪ್ಪುಲೆ ಸ್ವಮಾನನು ಏಪಲ ಬುಡೋರ್ಚಿ ಭಲೆ ಕಜೌನೆ ಅರ್ತೊಂದುಪ್ಪುಲೆ ಅಂಡ ಸ್ವಮಾನ ದಾದಾದುಂಡು ವಿಶ್ವದ ಸರ್ವ ಆತ್ಮಲೆಡ ಶ್ರೇಷ್ಠ ಆತ್ಮ ಆದುಲ್ಲೆ ಐನೆರ್ದವರ ತಮ್ಮ ಆತ್ಮಿಕ ಸ್ವಮಾನ ಒವ್ವೇ ಕೆಲಸ ಮಲ್ತೊಂದಿತ್ತನ್ನೆಲ್ಲ ಮರೆತು ಪೋಪುಜಿ ನಶೆ ಉಪ್ಪುಂಡತ್ತೆ ಆತ್ಮಿಕ ನಶೆ ಇಂಕುಲು ಏರ್ನ ಜೋಕ್ಲಾದುಲ್ಲ ಭಾಗ್ಯ ನೆನಪು ಉಪ್ಪುಂಡತ್ತೆ ಮರಪುಜತ್ತೆ ಸೇವೆಗೋಸ್ಕರ ಏತೆ ಸಮಯ ತಿಕ್ಕಾಡು ಆತ ಸಮಯ ಒಂಜೊಂಜಿ ಸೆಕೆಂಡನ್ನು ಸಫಲ ಮಲ್ತೊನ್ಲೆ ವ್ಯರ್ಥವಾದ ಪಾವಂದೆಪ್ಪಾಡು ಸಾಧಾರಣ ಸಹ ಉಪ್ಪೆರಬಲ್ಲಿ ಆತ್ಮಿಕ ನಶೆಟ್ ಆತ್ಮಿಕ ಪ್ರಾಪ್ತಿಡು ಸಮಯ ಕಳೆಂಡು ಇಂಚಿನ ಲಕ್ಷಣ ದೀವೊಂದುಲ್ಲರತ್ತೆ ಎಡ್ಡೆ ವಿಷಯ. ಓಂ ಶಾಂತಿ. ವರದಾನ ಸ್ನೇಹದ ವಿಮಾನದ ಮೂಲಕ ಕೈತಲ್ದ ಅನುಭವ ಮಲ್ಪನಂಚಿನ ಸ್ನೇಹಿ ಮೂರ್ತಿ ಭವ. ಮಾತ ಜೋಕ್ಲೆಟ್ಲ ಬಾಪ್ತಾದನ ಸ್ನೇಹ ಸಮಾವೇಶವಾದುಂಡು ಸ್ನೇಹದ ಶಕ್ತಿರ್ದು ಮಾತೆಲ್ಲ ದುಂಬು ರಾವೊಂದು ಪೋಂದುಲ್ಲೇರು. ಸ್ನೇಹದ ವಿಮಾನ ತನು ಅಂಚನೆ ಮನಸ್ಸಿರ್ದು ಹೃದಯರ್ದು ಬಾಬನ ಕೈತಲಗಿತ ಕನಪುಂಡು. ಫಲೆ ಜ್ಞಾನ ಯೋಗ ಧಾರಣೆದು ಮಾತೆಲ್ಲ ಯಥಾಶಕ್ತಿ ನಂಬರ್ ವಾರ್ ಉಲ್ಲೇರು. ಆಂಡ ಸ್ನೇಹಡು ಪ್ರತಿಯೊರ್ಲ ನಂಬರ್ ಒನ್ ಉಲ್ಲೆರ್. ಈ ಸ್ನೇಹನೇ ಬ್ರಾಹ್ಮಣ ಜೀವನನು ಪ್ರದಾನ ಮಲ್ಪುನ ಮೂಲ ಆಧಾರವಾದುಂಡು. ಸ್ನೇಹದ ಅರ್ಥವಾದುಂಡು ಪಾಸ್ ರೆಹನ ಪಂಡ ಕೈತಲ್ ಉಪ್ಪುನವು, ಪಾಸ್ ಹೋನಾ ಕೈತಲ್ ಆಪುನವು, ಬೊಕ್ಕ ಮಾತ ಪರಿಸ್ಥಿತಿಲ ಮಸ್ತ್ ಸಹಜವಾದ ಪಾಸ್ ಮಲ್ಪುನವು. ಸ್ಲೋಗನ್: ತಮ್ಮ ಕಣ್ಣುಡು ಬಾಬನ ಸಮಾವೇಶ ಮಲ್ತೊನ್ನಗ ಮಾಯದ ದೃಷ್ಟಿದು ಸುರಕ್ಷಿತ ಆದುಪ್ಪರ್. ಅಚ್ಚಾ, ಓಂ ಶಾಂತಿ.